ಹಾಯ್ ನಮಸ್ಕಾರ ಮಾತೆರೆಗ್ಲೆಂಚೆಲ್ಲಾರು ಪೂರ ಕೊಯಂಬತ್ತೂರು ಬತ್ತದು ರೆಡಿ ಆದ್ ಇತ್ತೆ ಫಸ್ಟ್ ಪ್ಲೇಸ್ಗೆ ಎಂಕಲ್ ಬೋಂದಲ್ಲ ಐಟೋರ್ ದುಂಬು ಬಂಜೆಗಿದಲ್ಲ ಪಾಡೋಡು ಅದ ಮುಯ್ತು ಮುಯ್ತು ಒಂಜಿ ಕಾಣೆ ಸುರ್ಮಲ್ದೆ ಬಡ ಹಾಕೊಂಡು ಒಂದು ಬುಲ್ತೊಂದಲ್ಲೆ ಪೂರ ರೆಡಿ ತುಲೆ ಟಿಪ್ ಟಾಪ್ ಸೊ ಫಸ್ಟ್ ಪ್ಲೇಸ್ ಇತ್ತೆ ಚಾಪರ್ದು ಮುಲ್ಪಂಜಿಗೆ ಕಾರ್ ಮ್ಯೂಸಿಯಂ ಉಂಡುಗೆ GD ಕಾರ್ ಮ್ಯೂಸಿಯಂ ಬಂದು ವಿಂಟೇಜ್ ಕಾರ್ ಕಲೆಕ್ಷನ್ಸ್ ಉಂಡು ಬಂದು ಪೂರ ಸರ್ಚ್ ಮಲ್ತದ ತೂತ ನನ್ನ ಪೋದ ತೂವಡ ಅಲ್ಪ ಎಂಚ ಉಂಡೊಂದು ನೂದೋರ್ದು ಜಾಸ್ತಿ ಕಾರ್ಸ್ ಉಂಡುಗೆ ವಿಂಟೇಜ್ ಕಾರ್ಸ್ ನಾರ್ಮಲಿ ನಮಕ್ ತೂವರೆ ತಿಕ್ಕು ಜಾಂಚಿನ ಪೂರ ಕಾರ್ಸ್ ಸೊ ಮೂಲು ಆಯ್ತ ಒಂಜಿ ಮ್ಯೂಸಿಯಂ ಉಂಡು ಅಂಚ ಅಡೆ ಪೋಪಿನಿಂದ ಪ್ಲಾನ್ ಉಂಡು ಫಸ್ಟ್ಗೆ ಆಯ್ತ ಬಕ್ಕದ ಪ್ಲಾನ್ ಬಕ್ಕ ಮಲ್ಪೋಡು ಮತ್ತೆ ಪೋಯತ ಬಂಜಿ ಪಾಡ್ಗ ಫಸ್ಟ್ ಪೂರ ರೆಡಿ ಆತೇರು ಲಾಕ್ಲ ಪಾಡ್ಲವ ಇರೇಗ ಪಾಡ ಗೆತನ್ ಪೂರ ರೆಡಿ ಬರ್ಚಿ ಆಲ್ ಸೆಟ್ ಮೂಲೆ ಎಪ್ಪೋಡು ಒಲ್ಲ ಓಲ್ಗೆ ಎತ್ತಾರ ತಚ್ಚ ರೆಡಿ ಆತೆ ಪೂರ ಚಪ್ಪಲ್ ತಿಕ್ಕುಜಿ ತಚ್ಚುನ ಹೋಯತೆ ಆಯಾ ದಾಯಿಗೆ ಗೋಗಲ್ ಅದೇ ಓಕೆ ಪಿತಾಡ್ಗ ತನ್ನ ನಾನ್ ಚಂಡ ಬಂಜಿ ಪಾಡ್ಗ ಅಂದ್ ಏನೇ ಬನ್ನೆ ಜವಾನೇರ ಹಿಡ್ದು ನಮ್ಮನೆ ಒಂಚೂರು ಲಾಯ್ಕ್ದೋಜುನ ಅಂದ್ என்ன சொல்றீங்க தம்பி ఆయన చప్పలు ఇచ్చింది ఉండ ఓకే ఇదాడు కదా ಇತ್ತೆ ಹೋಟೆಲ್ ಬರ್ತೀನಿ ಏನ ಹೋಟೆಲ್ ಬುದಾರ ಮದ್ರಾಸ್ ಕಾಫಿ ಹೇಗಲ್ಲ ಹೋಟೆಲ್ ಸೆಲ್ಫ್ ಸರ್ವಿಸ್ ಮಾರ ಪೂರಿ ಬಾಜಿ ಕೆಲವರನ್ನ ಪೂರಿ ಬಾಜಿ ಎಂಕಲ್ ಮಸಾಲ ದೋಸೆ ಮಕ್ಕಳ ಪೂರಿ ಬಾಜಿ ಸಾದು ದೋಸೆ ಫುಲ್ ಜನ ರಶ್ ಉಂಡು ಮುಲ್ತ ಮಾತ್ರ ಪೂರಿ ಬಾರಿ ಟೇಸ್ಟ್ ಉಪ್ಪುಂಡ್ಯ ಪೂರಿ ಬಾಜಿ ಬರ್ತಾ ಇರ್ತದೆ ಸರ್ವಿಸ್ ಬರೋ ಸರ್ವಿಸ್ ಬಾರ್ ಲಾಯ್ಕೊಂಡು ಪ್ರಶಾಂತೇರ್ನ ಕಾಸಿಜ್ಜಿ ಕಾಸು ನಿಕಲೆ ಬನ್ನ ಪತಂ ಬರ್ರೆ ಅಪ್ಪಜಿ ಮೂಲ್ ಬತ್ತು ಇಂಚ ಅನ್ಪುನ ಕಾಸಿಜ್ಜಿಗೆ ಮಾರೆ ಅದು ಬನ್ನಾಗ ಒಂಜಿ ಕಾಸು ಕಂಡ್ರೆ ಅಪ್ಪಜ ನಿಕಲೆ ಇಂಚ ಪುರ ಮಲ್ಪುನ ಪೋದ ಮರ್ಯಾದೆ ಅಪ್ಪುನ ನಿಕಲ್ ಪೋಯಿನವಲ್ ಪುರ ಪೋಯಿನವಲ್ ಪುರ ಕಾಸಿಜ್ಜಿ ಒಂದು ಇಂಚನ ಅಲ್ಲ ಆಳ್ತು ಅಚ್ಚು ನೀಲಂಗೆ ಅತ್ಯ ಹೆಚ್ಚಿನ ಅವಸ್ಥೆ ಎರ್ಮಲ್ಲ ಹಿಡ್ದು ಬತ್ತ ಮರ್ಯಾದೆ ಇರ್ತಾರತ್ತ ಒಂಜಿ ಬನ್ನ ಕಾಸ್ಕೊಂಡ್ರೆ ಅಪ್ಪ ಜನಿಕಲೆ ಮೂಲ್ ಬತ್ತದು ಬಾರ್ಲ ಹಾಕೊಂಡತ ಮಸಾಲ ದೋಸೆ ಒಂದೇನಾತ ಬೇತಲ್ಲ ಸರಿ ಬಲೆ ಕುಲ್ಲಗ ನಮ್ಮ ರಡ್ ರಡ್ ತಿನ್ಕ ಚಟ್ನಿ ಕುಕ್ಕದ ಚಟ್ನಿಗೆ ತಿನ್ಕ ತಿನ್ಕ ಎಂಚ ಟೇಸ್ಟ್ ಎಂಚ ಸೂಪರ್ ಉಂಡ ಲೈಕ್ ಉಂಡ ಅದ ಒಂದೇ ಓ ಮದ್ರಾಸ್ ಕಾಫಿ ಏಕಲ್ಲ ರೂಮ್ ದ ಬರೀಟೆ ಉಂಟು ಹೋಟೆಲ್ ಒಂದೇ ಕಾರ್ ಮ್ಯೂಸಿಯಂ GD ಕಾರ್ ಮ್ಯೂಸಿಯಂ ಒರಿಯರಿ ಒಂಜನ್ ನಮ್ಮ ನೀವು ಓದುವೆ ಇರುತ್ತೆ ಅದೇ ಚಿನ್ನ ಪೂರ ತಮಿಳ್ ಕಲ್ಪನೆ ಇಟ್ಟು ಇರ್ತಿಲ್ಲ ಉದರ್ ಎಂಚ ಗಿಡಿ ಮ್ಯೂಸಿಯಂ ಗೆ ಚಿನ್ವನ್ ಗಿಡಿ ಮ್ಯೂಸಿಯಂ ಹಾ
ಕಾರ್ ಮ್ಯೂಸಿಯಂಗೆ ಸ್ವಾಗತ, ಸುಸ್ವಾಗತ. ಮೂಲು 125 ರೂಪೀಸ್ ಅಂದು 125 ರೂಪೀಸ್ ಪರ್ ಹೆಡ್. ಖಾಲಿ ಮ್ಯೂಸಿಯಂಗೆ 125. ಫುಲ್ ತುಪ್ಪಿನ ಅಂಡ 400. ಅದೇ ಖಾಲಿ ಮ್ಯೂಸಿಯಂ ಮೂಲೇನ ಫ್ರಿಕ್ಷನ್ ಬಹುದು ಒಂದು ತೊಲೆ. GD ಕಾರ್ ಮ್ಯೂಸಿಯಂದ ಆಕ್ಚುಲ್ ಪುದರ್ GD ಪನ್ನ ಆಜಂತ ಪುದರ್ ಒಂದು ಮಲ್ದಿನರ್ನ GD ನಾಯ್ಡು ಒಂದು ಪೂರ ದೀದ ಬೋರ್ಡ್ಗೆ ಕ್ಯಾಮರಾ ಕೊನಲ್ಲಿ ಬ್ಯಾಗ್ ಪೂರ ದೀದ ಬೋರ್ಡ್ ಹೋಯ್ ಲೈಕ್ ನಾನು GD ಸಾನು ಓದ್ಗೆ ಬರ GD ಕಾರ್ ಮ್ಯೂಸಿಯಂ ಸಾನು ಸಾನು ಓದ್ಗೆ ಓದ್ಯ ಎಕಡೇನ ಬನ್ನಿ ಅವಸ್ಥೆ ಮಾರೆ ಗಿಡಿಗೆ GD ಅವ್ರು GD ನಾಯ್ಡು ಓಪನ್ ಮಾಡ್ದಿನ ಉಲೈಟ್ಗೆ ಫೋಟೋ ಮೊಕಲು ಮೂಲೆ ಟೈಮ್ ವೇಸ್ಟ್ ಹಾಕೊಂಡಿತ್ತೆ ಫೋಟೋ ಗೆತ್ತದೆ ಎಂಕಲೆ ಕಾರ್ದುವರೆಗೆ ಹೆಜ್ಜ ಅಂದಿತ್ತೆ. 9 ಗಂಟೆ ಹಿಡ್ದು 6 ಗಂಟೆ ಮುಟ್ಟ ಉಂಡು. ಮಂಡೇ ರಜೆಯ ಮೂಲು ಮಂಡೇ ರಜೆ ತುಲೆ ಇಂಚಿನ ಪುರ ಗಾಡಿಲುಂಡು ತೂಕ ಪೊಯ್ ಪೊಯ್ ಪೊಯ್. ವಾವ್ ಒಂಜಿ ಪೋಪಿನ ಎಂಟ್ರಿ ಬಾರಿ ಲಾಯ್ಕೊಂಡು ಮಾರೆ ಅದ್ಭುತ ಉಂಡು ಅದ. ಎಂತ ಮಾಡ್ತಾ ಅವ್ನು ತೂಗೊಂದಿಲ್ಲೇರು ಪೂರ ಒಂದೇ ತಾತ ಎತ್ತಿನ ಗಾಡಿದ ನೆತ್ತ ನಾವು ಓದರೆ ಬರ್ಪೂಜಿ ಮಾತ್ರ ಉಪ್ಪಡ ಓದುದು ಬಿಸ್ಕಿಟ್ ಹಾಪಿನೇಟ್ ಹಿಡ್ದು ಏನೋ ಪನ್ನೊಂದಿಲ್ಲೇರು ಪೊರ್ಲೇರು ಮಾತ್ರ ಟ್ರಿಪ್ಪು ಹೋಯ್ದೀನಿ ಮೂಲ ಇಂಚ ಪುರ ಉಂಡು ಒಂದು ಗೊಬ್ಬು ನದಿ ತಿನ್ನಿಯ ಇಂಚ ಉಂಡು ಮಾರೆ ಗಾಡಿಲ್ ಪುರ ಅಂತಲೇ ಫೋಟೋ ತೆಪ್ಪಲಿಯ ಒಂದೇತ ಪೂರ ಡೀಟೇಲ್ ಮೂಲ ಪಾಡ್ದೇರು ಫೋರ್ಡ್ ದಕ್ಕಲ್ಲ ಒಂದು Volkswagen ಎಂಚ ಉಂಡು ಮಾರೆ ಅವ ಅರ್ಧ ದೀತೀನಿ ತೂವರೆ ಇಂಚಿನಲ್ಲ ಇತ್ತನ್ ಬಂದ ಅಂಜಿ ಓಕೆನಾ ತೂವರೆ ಬಾರಿ ಪೊರ್ಲಾತ ಒಂದು ಪೂರ ಮಿನಿ ಮೇಫೇರ್ 1984 ಅಂಚೆಡ್ದು ಬರ್ಕ ಒಂದಿಯಾ ಏನೋ ಅವನ ಪೇರು ಲಿಮೋಸಾನ್ ಏನೋ ಪನ್ ಪೇರು ಮಾರಿ ರೋಡ್ ಲುಕ್ಕೆ ಬೇತದ ಒಂದು ತುಲ ಒಂದೇ ಇಂಚ ಉಂಡತಲ್ಲ ಒಂದು ಮಸ್ತ್ ಪರಾತಲ್ಲ ಹತ್ತಿಯ 91 ಒಂದು ಇತ್ತೆ ಉಪ್ಪಂದು ಅಂಡ ದುಂಬು ಒಂದು ಪುರ ಹಿಂದಿ ಪಿಕ್ಚರ್ ಪುರ ಇತ್ತನದ ಇಂಚಿನ ಪುರ 91 ಅದ ಮಸ್ದ ಅಂದ ಪುರ 2004 ದ ಮೊಲೆಂತಲೆ ಈ ಅಡೆಗೊಡೆ ಪೋಯಿನ್ಯಾ ಪೋಲ್ಯ ನಿನ್ ಲೆಕ್ಕ ನಿಲ್ಲಲ್ಲಿ ಅಲ್ಲಿ ಅಲ್ಲ ನಿನ್ನ ಅಮ್ಮೇರ್ ದುಮ್ಮಿನಿ ಪೋತ್ಯಾರ ಅಂಚಿ ಏನ ಅಲ್ಪರಿ ಉಂತದಿಂದ ಹೇಗಿತ್ತೆ
1886 ಇದು. ವಾವ್, ಬುಲೆಟ್ ಮೇಡ್ ಇನ್ ಇಂಗ್ಲೆಂಡ್ 1912 ಒಂದು. ಒಂದು ಮೆರ್ನ ಫಸ್ಟ್ ಮೋಟಾರ್ ಸೈಕಲ್ಗೆ ಮಾರ GD ನಾಯ್ಡು ಫಸ್ಟ್ ಮೋಟಾರ್ ಸೈಕಲ್. ಯಾವ್ಯೆ ಶೇ ಮೊಕಲೊಂಜಿ ಫೋಟೋ ಪಂಡ ಅಂದ್ ನೆತ್ತ ಉಲ್ಲಾಡ್ ಬಾರ್ ಪೂರ ಉಂಡು ಮಾರೆ. ಬಾರ್ ಕೌಂಟರ್ ಉಂಡಿ ಉಲ್ಲಾಡ್ ಪೂರ ಅಂದ್ ಒಂದು ಇತ್ತೆಲ್ಲ ಬರ್ಪುಂಡು ಗಾಡಿ ಪೂರ ಉಂಡು. ಒಂಜೆಟರ್ದೊಂದು ಜಸಾಲ ಉಂಡು ಮಾರೆ ಗಾಡಿ ಮಾತ ಕಲೆಕ್ಷನ್ ಸೂಪರ್ ಕಲೆಕ್ಷನ್ ಪೂರ ಮಸ್ತ್ ಪರಾತಲತ್ತು ಒಂದು ಪೂರ 1993 ಅಂದ್ ಇನ್ನೊಂಜಿ ಪರಾತ ಉಂಡು ಅಂದ್ ಹಾ ಬೆಂಜದ ಲೆಕ್ಕನೆ ಉಂಡು. ಒಂದು ಮಸ್ತ್ ಪರಾತ ಅಂತೆ 49 ಒಂದು. ಸೂಪರ್ ಉಂಡದ ಸಖತ್ ಉಂಡು ಮಾರೆ. ರೋಲ್ಸ್ ರಾಯ್ಸ್ 1976 ಒಂಜಿ ಕಾರ್ ಉಂಡು ತುಲೆ ಈ ಲಕ್ಕಿಯ ಬಾರಿ ಲಾಯ್ಕೊಂಡು ಮಾತ್ರ ಕಾರ್ಲ. ರೋಲ್ಸ್ ರಾಯ್ಸ್ ತಚ್ಚಗೋವು ನೆಟ್ ಇಚ್ಚಿನ ಗಾಡಿ ಮಾರೆ ತಚ್ಚು ಇರೆಗೋವು ತುಕ ಇರ್ನ ಕೈಟಿತ್ತಿನ ಗಾಡಿ ತೋಜಲ್ಲ ತುಕ ವಾ ತಚ್ಚು ಗೊಂಜಿ ಮೂಲ ಗಾಡಿಗೆ ತೊನ್ನಿತ್ತೆ ಬಾರಿ ಲಾಯ್ಕೊಂಡು ಅದೇ ಅಂದ್ ಬಾರಿ ಲಾಯ್ಕೊಂಡು. ಒಂಜಿ ಬೆಂಜ್ ಉಂಡು 1949 ಅಲ್ಲೇ ಸೂಪರ್. ಸ್ವಲ್ಪ ಮಿತ್ತು ಬೋರಂಡು ಮಿತ್ತರ್ದು ಅದನ್ನ ಉಂಡು ತೂದು ಬರ್ಕ ಮಿತ್ತಡ್ಲ ಗಾಡಿ ಉಂಡ ಏನೋ ಗೊತ್ತಿಜ್ಜ ಓ ಮಲ್ಲ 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 ಗಾಡಿ ಉಂಡು ಮಾರೆ. ಯಾನಿಕಲ್ ನಾಡು ಮಾರೆ ಯಾನಿಕಲ್ ಪಿದೈ పోయారండి ಒಂದು ಅಂದ పోతేనే ఉలై ಸ್ಕೂಲ್ ಸ್ಟೂಡೆಂಟ್ಸ್ ಅಂಕಲಲ್ಲಿ ಬಸ್ ಏನ ಕಲೆಕ್ಷನ್ ಆತ ಮಾರೆ ಅದ ಯಾನಲ್ ಪಪಿದೈಡ್ ಪ್ರಶಾಂತ್ ಯಾರ ಎಂಚತ್ತನ್ ನಮ್ಮ ಊರ್ದ ಕುದುರೆ ಗಾಡಿ ಉಂಟು ಒಂದು ಕುದುರೆ ಗಾಡಿ ಹತ್ತಂದು ಒಂದು ಒಂದೇ ಹತ್ತಿಯ ಒಂದು ಅಂದ ಅಂದ ಮಾರ ಪೆತ್ತದ ಒಂದು ಬಜಾಜ್ ದಾಖಲ್ ಹತ್ತಲಿ ಗಾಡಿ ಎಂಚ ಉಂಡುತ್ತಲೆ 1962 ಮಲ್ದಿನ ಅಂಚಿನಂತ. ಈ ಫ್ಲೋರ್ ಉಡುಪುನಂಚಿನ ಪೂರ ಗಾಡಿ ಒಂದು ಇಂಡಿಯಾಡ್ ಮ್ಯಾನುಫ್ಯಾಕ್ಚರ್ ಆತಿನ ಗಾಡಿಲ್ ಪೂರಲ್ಲ ಮೂಲು ನ್ಯಾನ್ ಬತ್ತಿನ ಮಾತ ಗಾಡಿಲ ಉಂಡು ಅಂತಲೇ ಪೂರ ಇಂಡಿಯಾಡ್ ಆತಿನ ಅಂಚಿನ ಗಾಡಿ. ಬೆಸ್ಟ್ ಪ್ಲೇಸ್ ಎಕ್ದಮ್ ಜಕಾಸ್ ಜಕಾಸ್ ಉಂಡು. ಫೋಟೋಗ್ ಪೂರ ಪಂತಿನ ಅವರ ಫೋಟೋ ಶೂಟ್ ಎಂಚಾಂಡಿಯ ಕಾರ್ ಮ್ಯೂಸಿಯಂ ಪೂರ ಅದ ನಿನ್ ಲೆಕ್ಕನೆ ಓಲ್ಡ್ ಮಾಡೆಲ್ ಪೂರ ಅದ 150 125 ಅದ 125 ಅದ ಕ್ಯಾಶಿಯರ್ 125 ಅದ
875 125 ಒರಿಯರಿಯ ಲಾಯ್ಕೆತ್ತನತ್ತೆ ಮಾತ್ರ ತೂ ಅಂದೆ ಅಂದು ಪುಟ್ಟವ್ರು ತುಂಬದಲ್ಲ ಎತ್ತಂಡ ಪುಟಿ ಪಕ್ಕದಲ್ಲ ಉಂಡವಳು ನ್ಯಾನ್ ಒಬ್ಬರು ಉಂಡಾತ ಅಮೂಲ್ ಅಂದು ಓಕೆ ಹೋಯತ್ತ ನಾನು ಓಕೆ ಹಾಂ ಬುಕ್ ಮಲ್ಪ ಓಕೆ ನಾನು ಎಂಕಲ್ ಒಂದು ಬ್ಲಾಗ್ ಇಡೆಗೆ ಎಂಡ್ ಮಲ್ಪ ನಾನು ಕೊಯಂಬತ್ತೂರ್ದ ನೆಕ್ಸ್ಟ್ ಪ್ಲೇಸ್ ನೆಕ್ಸ್ಟ್ ಬ್ಲಾಗ್ ಕೊಡು ಬರ್ಕೊಂಡು ಅದ ಮುಟ್ಟ ಬಾಯ್ ಬಾಯ್